ಆಯ್ ಅಲ್ಲಿ ಮಾತೆಲ್ಲ ಏನು ಚೊಲ್ಲರು ಸೌಖ್ಯತೆ ಏನಂತ ಮಸ್ತ್ ಹುಷಾರಿಲ್ಲ. ಯುಗಾದಿ ಹಬ್ಬದ ಎಲ್ಲರಿಗೆ ಕೂಡ ಆರ್ಥಿಕ ಶುಭಾಶಯಗಳು ಪಡೆದು ತುಳುಡು ಪಂಡ್ರ ಒಂದು ಜೈಗೆ ಅರ್ಧ ಕನ್ನಡ ಅರ್ಧ ತುಳು ಬಂದದ್ದಲ್ಲ ಮಾತೆರೆಗಳ ಎಡ್ಡೆ ಅವಾರ್ಡು ಅಂಚೆನೆ ನಿಕಲು ಏನಿನ ಕೆಲಸ ಪುರ ಜಯ ಅವಾರ್ಡು ಪಡೆದು ದೇವಡ ಯಾನ ಕೇನ್ವೆ ಮಾತೆಲ್ಲ ಈ ದಿನಡೊಂಜಿ ಏರ್ಪುರ ಸಕ್ಸಸ್ ಹೊಂದಿರದ್ರಲ್ಲಿ ಮಾತ ಈಗಲ ಯುಗಾದಿ ಬರ್ತೀನಿ ಮಾತೆರ ಏನಿನ ಕನಪುರ ನಿಜ ಅವಾರ್ಡ್ ಪಂಡದು ಏನೇನುವೆ ಓಕೆ ಅಂಚೆನೆ ನೀ ಅಂದೋರ ಬಂದಿಲ್ಲ ಯಾನ್ ಪೋಪಿನಿ ಪನ್ಪುಜಿ ನಿಕುಲೆತ್ತುದು ಏನು ನೋಡಿ ಬಂದಿಲ್ಲ ಓಕೆ ಅಂಚಿನಿ ಇನಿ ಏನು ಪಾಡ್ತಿಲ್ಲ ಏನು ಪೀಡಾದಿತ್ತು ಮಾದೆಲ್ಲ ತೋರ ಬೇರೆ ಏನೋ ಫುಲ್ಲು ಸ್ಲಿಮ್ ಆತಾಯ್ತಲೆ ದಾದ ಪಡ್ಡ ಯಾನೊಂಜಿ ಇಲ್ಲಡೆ ಒಂಜಿ ಪ್ರಾಡಕ್ಟ್ ಮಂತಂದಿಲ್ಲ ಸಕ್ಸಸ್ ಆನ್ ಮಸ್ತ್ ಎಡ್ಡೆ ಅಂಡ್ ಏನು ಮಂತಿನ ಈಗಂದು ಮಸ್ತ್ ಇಷ್ಟ ಅಡ ಅವು ಮಸ್ತ್ ಎಫೆಕ್ಟ್ ಉಂಡು ಐಟಮ್ ಮತ್ತು ಪಂಡ ಎಫೆಕ್ಟ್ ಉಂಡ ಸೈಡ್ ಎಫೆಕ್ಟ್ ಬರೋದು ಅಲರ್ಜಿ ನಮ್ಮ ಒಂಜಿ ದಾದ ಮನ್ಪುತ್ತಲೆ ಅವಿಕೆ ಓಕೆ ಅಂಚೇರಿ ಯಾನೇನು ಓಡಿ ಹೋಗಿ ಪಂಡದು ಬೆಲೆ ಬಿದ್ದಾಯಿ ನಮ್ಮ ಒಟ್ಟಿಗೆ ಪಿ ನಿಕ್ಲೆಲ್ಲ ಏನೆಲ್ಲ ಎತ್ತಬೇಕು ಓಡಿ ಹೋಗಿ ಪಂಡದು ಅಂಚೆ ನಿಕ್ಕಲ್ಲ ಏನಪ್ಪಿ ನೋಡಿ ಇಲ್ಲಿ ಬ್ಯಾ ಬಿಸಿ ಅನ್ನ ಅರ್ಥೊಂದು ಬತ್ತೆ ಬಿತ್ತು ಬಿಟ್ಟ ಬನ್ನಾಗ ಸುರತ್ಕಲ್ ಮುಟ್ಟ ರಿಕ್ಷಾ ತಿಕ್ಕುಂಡು ಅಂಚ ರಿಕ್ಷಾಡು ಪೋಯೇನು ಪೋದು ಎಜ್ಜು ದೊಂಬು ಗೈಸು ಪೋಯರ ಅಪ್ಪುಜು ದೊಂಬುಡು ಅಂಚ ಸುರತ್ಕಲ್ ಬಸ್ ಜೊತೆ ಸೀದಾ ನಮ್ಮ ಸುರತ್ಕಲ್ ಬಸ್ ಸೀದಾ ಉಡುಪಿ ಬಸ್ ಸ್ಟ್ಯಾಂಡ್ ಪೋಯೆ ಉಡುಪಿದ ನಮ್ಮ ಎಕ್ಸ್ಟ್ರಾ ಸ್ಟ್ಯಾಂಡಿಗೆ ಪೋಯೆ ಅಂಡ್ ಅಲ್ಪ ಪೋನಾಗ ಚೂರು ವೀಡಿಯೋ ಪಾಡಂದು ಪೋಯೆ ತಲಮಲ್ಲ ವೀಡಿಯೋ ಇಜ್ಜನ್ನ ಬಸ್ ಎಕ್ಸ್ಪ್ರೆಸ್ ಕುಳ್ಳೇನು ಉಡುಪಿದ ರಪ್ಪ ತಿಕ್ಕಡು ಪೋಯ್ಲಕ್ಕನೆ ಅಲ್ತದ್ದು ಸೀದಾ ಉಡುಪಿ ನಮ್ಮ ಕಿನಿಮುಲ್ಕಿ ದ್ವಾರ ಜತ್ತದು ಹತ್ತಿರ ಬಗ ಕಿನಿಮುಲ್ಕಿ ದ್ವಾರ ಜತ್ತದು ನಮ್ಮ ರಿಕ್ಷಾ ಬಸ್ ನಾನು ರಿಕ್ಷಾ ಕೊಟ್ಟು ಅಲ್ತದ್ದು ಸೀದಾ ಮಲ್ಪೆ ಪೋಯೆ ಅವಳು ಮೀನು ಅಲ್ಪ ಮಲ್ಪೆಡು ಅಂಚ ಮೀನು ಕಂಡ್ರೆ ಸೀದಾ ಕುಳೊಂದು ರಿಕ್ಷಾಡು ಏನು ಮಲ್ಪೆ ಪೋಯೆ ದೊಂಬೆ ಅಲ್ಪಲ ಮಸ್ತ್ ದೊಂಬೆ ಗೈಸಿ ಪೋಯರೆ ಆ ಒಂದು ಇಚ್ಚಿ ಅಂಡಲ ಪೋಯೆ ಅಂಚಿ ಅದ ಮೀನು ಬೋಡತ್ತೆ ಅಂಚನೆ ಮೀನು ಕೊಡ್ತೀನಿ ಜನ ಆರ್ಜಕೋಟೆನ್ ಪಂಡದು ನಮ್ಮ ಯೂಟ್ಯೂಬ್ ಚಾನಲ್ ಉಂಡು ಅವರಿಗೆ ಕಡಲಮಗ್ಗೆ ಪಂಡದು ತೂದು ಸರ್ಚ್ ಮಾಡ್ತಾರೆ ಕಡಲಮಗ್ಗೆ ಬರಲಿಕ್ಕೆ ಸಪೋರ್ಟ್ ಕೊಡಲಿ ಮಾಡ್ತಾರೆ ಪಂಡಕ್ಕೆ ಏನಪ್ಪ ವೀಡಿಯೋ ಮಲ್ಪೆ ಬಂಡೆ ಈಗ ಬೊರ್ಚಿ ವೀಡಿಯೋ ಮಲ್ಪೊರ್ಚಿ ನಾನು ಅದನ್ನಷ್ಟು ತೂಕ ಮಲ್ಪೆಗೆ ಬಂದಾಗ ವೀಡಿಯೋ ಮಲ್ಪೆ ಕೊಂಚ ವ್ಲಾಗ್ ಕಂಟೆಂಟ್ ಬೋಟಿತ್ತು ಅದಕ್ಕೋಸ್ಕರ ಮಲ್ಪೆರೆ ಮೀನು ಅಂಚಬಕ್ಕ ಸೀದಾ ಇಲ್ಲಗೆ ಬತ್ತೆ ಡೈರೆಕ್ಟ್ ಇಲ್ಲ ಬತ್ತಿ ಬಕ್ಕಲಿ ಕೂಡ ಈ ವಿಡಿಯೋ ಕಂಟಿನ್ಯೂ ಅಂತಂದುಲಕ್ಕೆ ಒಕ್ಕ ಕೊಡಂದೆ ಉಂಡು ಕೊಡ್ಡೆ ಉಂಡು ಈ ಕೊಡಂದೆ ಕೊಡ್ಡೆ ಉಂದು ಹಿಂಗೆ ಗೊತ್ತಾಗ್ಲಿ ಮಾರ್ರೆ ನನ್ನ ಪೋತುರತ್ಕ ಕೊಡ್ಡೆ ಉಂಡು ಒಂದೊಂದು ಎಲ್ಲಿ ಮಲ್ಲ ಕೊಡ್ಡೆ ಉಂಡು ಯಾನ್ ಸುರತ್ ಕಲ್ಕುಲು ಒಂದು ಮೀನು ಮಾರನ ಅಡ್ಡೆ ಮಾರೋಡ ಅಂದಕುಲು ಒಂದು ಯಾನು ಅಂದು ಅಬಾ ದುಂಡು ರಾಜನ ಬರ್ಪೇರಿ ಎರಡು ಕಾಯ್ತಿ ಒಡ್ಗೆ ಅವು ಕೊಡಂದು ಒಂದು ಅರೆಗೆ ಒಂದುಗೆ ಹಾಂ ಹತ್ತೊಂದುಗೆ ಬಂಗುಡು ಬರೋ ತಿನ್ಪಿಚಿರ್ಗೆ ಯಾರು ಅರೆ ಕಾಯ್ತದಿಲ್ಲ ಬಂಡೀರು ಆ ಬಲೆ ಅನ್ ಕಾಯ್ಪೆ ಬಯ್ಯ ಬಂಡೆ ಅಂಚ ನಮ್ಮ ಫ್ರಿಜ್ ಡಿಸ್ಕೋ ತೆಪ್ಪಿಗೆ ಡಿಸ್ಕೋ ತೆಪ್ಪಿಗೆ ಡಿಸ್ಕೋ ಹೇ ಏ ಡಿಸ್ಕೋ ಡಿಸ್ಕೋ ಮೀನು ಬಂತಲ್ಲ ಅಲ್ಲ ಒಬಾ ಒಂದು ಏನಮ್ಮ ಟಕ್ಕ ತಿಳೆ ಗೈಸ್ ಮೀನು ಕಲ್ಲಾತದು ಜಲತದು ಹೊಡಿತೆ ಸರಿ ಮೀನು ತಿಲ್ಲದೆ ನನ್ನ ಬುಡ್ಡದೆ ಕೂತಿಲ್ಲ ಹೊಡಿ ತಿನ್ ಬರ್ಲಿಕ್ಕಲು ಗೈಸ್ ಮೀನು ತೊಲೆ ಯಾನ ಮೀನು ಮಾರ್ರೆ ಕುಲ್ವೆ ಅಂದಿಕ್ಕೆ ದಾದೆ ಮೀನು ಪನ್ಪಿನಿ ಅಕ್ಕಲು ಕೊಕ್ಕರ್ ಬಂದ್ಪುನು ಪನ್ಪುನ ಅಂದು ಒಂದು ಕೊಡಂದೆ ಹತ್ತು ಕಡುವ ಒಂದು ಮಲ್ಲಾಗೆಲ್ಲ ഞാൻ പന്നത്ത ഇരിട്ട് മുള്ളുണ്ടിಗೆ ದಾದ ಮೀನು ಪುದ್ದಾರು ಗೊತ್ತಿಜೆ ಇಂಕ್ ಕಡುವ ಇದೆ ಕಡುವಯ ಕಡುವೈಗೆ ಒಳ್ಳ ಕನ್ನದ ಮುರು ಮೀನುಂಡು ನಿಂಗದಿಂದ ಅದ ಬಂಗಾರ ನಿಂಗದ ನಿಂಗುಂಡದ ಬಂಗಾರಲ ನಾಲೈ ಮಾರ್ರೆವು
അതെയാ എബി എബിಗೆ ഏ ഞാൻ നിന്നെ ചീച്ചി ഒന്ന് നഞ്ചി വേണ്ട ഭയങ്കര നഞ്ചി ഓ ನಂಜಿ ಬಾ ಶೋಕ ಅಮ್ಮ ಕೈ ಕೊಡು ಮಕ್ಕ ತಿನ್ನಂತಲ್ಲಿ ರಾಬ್ದತಾ വലിയ ഉണ്ടത്താ വകല മണ്ണം ചാപ്പി കടുവ മനസ്സിലേക്ക് ಮುರು ಮೀನು 4 ಬಗೆ ಮೀನುಂಡು ನೆಟೆ ಡಿಸ್ಕೋ ಮುರು ಬತ್ತಿ ಕೊಡಂದೆ ಕೊಡಂದೆ ಮೀನುಂಡು 4 ಬೀಗುಂಡು ಸುರತ್ ಕಲ್ಬೋದು ಮಾರ್ದು ಬರ್ಪೇನಾ ಅಂದ ಇದು ಏರ್ ಕೊಡ್ತೀನಿ ಪಂಡ ನಾವು ವೀಡಿಯೋ ಮನ್ಪೆರ ಪೋಯ ಅಂಚ ವೀಡಿಯೋ ಮನ್ಪೆರ ಬೊಚ್ಚಿ ಪತಂ ಪೋಲ ಪಂಡೆ ಜಿನ ಪೋದು ಮಂದು ಅರ್ಧ ಮುಟ್ಟ ಮಂತೆ ಬಕ್ಕ ಪಂಡೆ ಬೊಚ್ಚಿ ಮಲ್ಪೊರ್ಚಿ ಎಡ್ಡೆ ಜವಪುರ ಅಂದ್ ಅಂಚ ದಾಯಪಂಡ ಚಾನಲ್ ಉಂಡು ಆ ಚಾನಲ್ದ ಪುದ್ದಾರು ಕಡಲಮಗೆ ಪಡೆದು ಯೂಟ್ಯೂಬ್ ಚಾನಲ್ ಉಂಡು ಸರ್ಚ್ ಮನ್ಪ್ಲೆ ಪೋದು ಸಪೋರ್ಟ್ ಮನ್ಪ್ಲೆ ಸಬ್ ಮನ್ಪ್ಲೆ ಮಾತೆಲ್ಲ ಹೊಸ ಚಾನಲ್ ಆಯನೆ ಕೋರಿ ನಿಂಗೆ ಮೀನು ಇರ್ತದೆ ವೀಡಿಯೋ ಮನ್ಪೆ ಪಾಡುವ ಬುರ್ಚಿ ಕೊನೋ ಬಂಡೆ ಅಂಚ ಬೊಕ್ಕ ಪತ್ತಂಬತ್ತೇನು ಅಂಚ ಇನಿಕ್ ಈ ಇಲ್ಲೇ ವೀಡಿಯೋ ಮುಗಿಪ ಬಚ್ಚಿನ ಹಿಂಗೆ ಪೋದು ಬತ್ತೆ ಸಾಕಾತಂದು ಬಸ್ರು ಪೋದು ಸುರತ್ ಕಲ್ದು ಮಲ್ಪ ಮುಟ್ಟ ಪೋಡು ರಿಷರ್ ಬತ್ತೆ ಸುರತ್ ಕಲ್ದು ಉಡಿಪು ಮುಟ್ಟ ಬಕ್ಕ ಬಸ್ರು ಬತ್ತಿ ಅಂಚ ಅಂದಿತ್ತ ತೂಕ ಏತು ಪಾಲ ಹಾಪುಂಡು ಏತು ಜನ ಕೊರ್ರೆ ದಾಲೆಜ್ಜಿ ಒಂಜಿ ಜನ ಕೊರ್ರೆಂಡು ಕೊಲ್ಲದೆ ಬಕ್ಕ ಇಂಕಲಿಗೆ ಒಂಜಿ ವಾರ ಮುಟ್ಟ ಇಂಕದಲ್ಲ ಮಂಡೆ ಬೆಚ್ಚೇಜಿ ನನ್ನ ಮೀನು ಫ್ರೈ ನನ್ನ ದಿನವಲ್ಲ ಈ ಮೀನು ದಾದ ಮನ್ಪೆ ಪಂಡದು ಯಾನು ಈ ಎಲ್ಲದ ವೀಡಿಯೋ ಯಾನು ಪಾಡುವೆ ರೆಸಿಪಿ ದಾದ ಪಂಡದು ಅಂಚನಿಕುಲು ಆ ವೀಡಿಯೋನು ಮಿಸ್ ಮಲ್ಪಂದೆ ತೂಲೆ ನಾನು ಆ ವೀಡಿಯೋನು ಎಲ್ಲದ ಮೀನು ದಾದ ಮನ್ಪುವೆನು ಹಿಂಚಿನ ಮನ್ಪುಗ ತೂಕ ಅವು ಫ್ರೈ ಮನ್ಪರ ಹಾಪುಂಡ ಪುಳಿ ಹುಂಚಿ ಮನ್ಪರ ಹಾಪುಂಡ ಅಂದು ಅಂಚ ಓಕೆ ಬಾಯ್ ಗಾಯ್ಸ್ ಕುಡೋರ ಯುಗದಿ ಬರ್ಬದ ಎಡ್ಡೆ ಪುಲು ಓಕೆ ಮಾತೆಲ್ಲ ನಿನ್ನ ಪೂರ ನೆರವೇರಿಸಾಡು ದೇವಿರ ಮಾತೆರಿಗೆ ಆಯುಷ ಆರೋಗ್ಯ ಕೊರಡು ಪಂದ್ಯನು ಕೇನುವೆ ಇಡೀ ಈ ವಿಡಿಯೋ ಎಂಡ್ ಮಂತದಿಲ್ಲ ಬಾಯ್